ಗೈಸ್ ಇನಿ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ. ಇನಿ ದಾದ ಪಂಡ ಎಂಕ್ಲೆನ ಅಗೇಲ್ ಅಂಚ ಪೂರ ಪ್ರಿಪರೇಷನ್ ಆವೊಂದುಂಡು. 10 ಗಂಟೆ ಅಂಡ್ ಕೆಲವೊಂಜಿ ಬೇಲೆ ಪೂರ ಮುಗಿತೆ. ಅಂಚ ಪೂರ ಪಾತ್ರೆ ಪೂರ ದೆಕ್ಕ್ ದೀತ. ನಾನ ಚಿಕ್ಕಮ್ಮ ಬರ್ಪೆರ್, ಆರ್ ಹೆಲ್ಪ್ ಮನ್ಪೆರ್ ಅಡಿಗೆ ಮಾತ. ಪೋಯಿ ಸರ್ದಿಲ ಅಂಚನೆ ಏಪಲ ಆರೆ ಮನ್ಪುನು. ಅಂಚ ಎಂಕ್ಲೆ ಹೆಲ್ಪ್ ಮನ್ಪುನು, ಆರ್ ಅಡಿಗೆ ಮನ್ಪೆರ್. ಕೋರಿ ಕಜ್ಪು ಸಾರು ಆವೊಡು, ಐತ ಬೊಕ್ಕ ಪಲ್ಯ ಆವೊಡು. ಕ್ಯಾಬೇಜ್ ಕನತಿತ್ತೆ. ನಾನು ಇನ್ನು ಮೂರ್ದಿ ಒಡ್ ಬೇಗ ಇತ್ತೆ ಸದ್ಯಗೆ ಮಧ್ಯಾಹ್ನ ಬೊಕ್ಕ ಸ್ಟಾರ್ಟ್ ಮನ್ಪುನು ಪೂರ ಕೆಲಸ. ಇನಿ ಶನಿವಾರ, ಇನಿ ಜನನಿಗೆ ಮಧ್ಯಾಹ್ನ ಮುಟ. ಅಂಚ ಮಧ್ಯಾಹ್ನ ಬೊಕ್ಕ ಬರುವಲ್. ಮುರನಿಂಜಿ ಪುರ್ಸೊತ್ತೇ ಇಜ್ಜಾಂಡ್. ಇದೆ ತೂತೆ ಪಾತ್ರೆ ಪೂರ ದೆಕ್ಕ್ ಮೂಲು ಜಾಗ ಏತಿತ್ತನಲ್ಲ ಯಾವ್ಜಿ. ಆಯ್ತರ ಕುಂಟ ಅರ್ದದು ಬೊಕ್ಕ ಬೇಲೆ ಪೂರ ಸ್ಟಾರ್ಟ್ ಮನ್ಪೊಡು. ಬೊಂಡ ಕೆತ್ತುದಿತ್ತೆರ್, ಪೂರ ಆತಂಡ್. ಪಿದಯ್ದ ಪೂರ ಕೆಲಸ ಆತಂಡ್. ಇರೆ ಮಾತ ಕೊಯ್ದಿತ್ತೆರ್. ಅಂಚ ಪಿದಯ್ದ ಕೆಲಸ ಪೂರ ಆತುಂಡು. ತಾರೆ ಪೂರ ಕೈದಿತ್ತೆರ್, ಬೊಂಡ ಪೂರ ಕೆತ್ತುದಿತ್ತೆರ್. ಇಂಕ ಸೀತಾ ಮೂಲು ಉಲ್ಲಲ್ ಇತ್ತೆ ಸದ್ಯಗ್. ಅಂಚ ಪಜಿರ್ಲ ಕೋಡೆನ ಕೊಯ್ದಿತ್ತ, 4 ಕಟ್ಟೆ ಕೊಯ್ದಿತ್ತ, ಒಂಜಿ ಕಟ್ಟೆ ಮುಗಿಂಡ್. ಇದೆ ಪಿರೊಂಜಿ ಕಟ್ಟೆ ಅಪ್ಪ ಕನೆಯರೆ ಪೋತೆರ್. ಯಾನ್ ಉಲಾಯಿದ ಬೇಲೆ ಪೂರ ಮುಗಿತೊಂದುಲ್ಲೆ. ಅಂಚ ಗೊತ್ತುಂಡತ್ತ ಈತೆಲ್ಲ ಫಂಕ್ಷನ್ ಆಂಡಲ ಏತ್ ಕೆಲಸ ಇಪ್ಪುಂಡು. ನಾನು ಎನ್ನ ಮದಿಮೆದಪಗ ಏರ್ ಮನ್ಪೆರ ಎಂಚ ಆಪುಂಡ ದೇವೆರೆಗ್ ಗೊತ್ತು. ಅಪಗ ಪೂರ ಅವು ಪನ್ಪೆರತ ಆಪುಂಡು, ಎಂಚ ಆಂಡಲ ಆದ್ ಪೋಪುಂಡು, ಏರಲ್ಲ ಸೇರುವೆರ್ ಪನ್ನಿ. ಜಸ್ಟ್ ಇತ್ತೆ ಬೇಲೆ ಪೂರ ಮುಗಿಪುಗರ ಪರ ಆಂಡ ತೆಕ್ಕದು. ಗಸ್ಯಾನ್ ಮಧ್ಯಾಹ್ನ ಪೂರ ಮೂರ್ದು ಮಾತ ದೀದು ಇತ್ತೆ ಪೇಂಟೆಗೆ ಪೋಂದುಲ್ಲೆ. ಅಪ್ಪಲ ಮಸ್ತ್ ಶೆಕೆ ಉಂಡು, ದೊಮ್ಮುಂಡು, ಕಡಚಿದ್ ಪೋಯೆ. ಅಂಚ ಪೋದು ಪೋಂದುಲ್ಲೆರ್. ಪೋದು ಪೂ ಮಾತ ಕನವಡು, ಅಂಚನೆ ಕೋರಿ ಮಾತ ಬನ್ನ ಪತಂಬರು ಆಯ್ನಾತ್ ಬೇಗ ಬರಡು. ರಡ್ ಸಿಂಪಲ್ ಎಸ್ ಪೂ ಪೂರ ದೇತಾನೆ. ಅಪ್ಪ ರಿಕ್ಷಾಡ್ ಬರ್ಪೇಂಡಿರು ಕೋರಿ ಬತ್ತೊಂದು. ಐಡ್ದ್ ಬೊಕ್ಕ ಏನ ಸ್ಪ್ರೈಟ್ ಪೂರ ಕನ ಇದೆ. ಅಂಚ ರಿಕ್ಷಾಡ್ ಬರ್ಬೇರಿತ್ತೆ, ಪೋಬೇರಿತ್ತೆ. ಬೇಗ ಪೋಪೆ. ಚಿಕ್ಕಮ್ಮ ವೈದ್ಯರು ಬಂಡೇರು ಪೋಯಿಟಾಕ ಕೋರಿ ಬಂದತ್ತೇರು. ವಾ ಕೋ ಕೋರಿ ತೂವಂದು ಏತ್ ಸಮಯ ಅಂಡ್ ಇಡೀ ಕೋರಿನ್. ಎಲ್ಲಿ ಪಿಸ್ ಮರವಲ್ಲ ಪಿಸ್ ಊರ್ಗದ. ಹಾಂ, ಏ ಪಾತ್ರೆ ಕೊಂದಲ್ಪೆ. ಈ ಕೊಂದ ಕತ್ತಿಲೆ ಕೊಂದಲ್ಲ ಪರ್ತೇದ ಗಲ್ಗೆ ಮುರುತ್ತೆ. ಕೇಕ್ ಪೂರ ಕೇಕ್ ಕಟ್ಟುವಂತ ಬ್ರೆನ್ನೇ ಮಾಡಿಸಿದ್ದಾರೆ. ಮಿತ್ತು ಪಾರ್ಲರ್ ಪಾರ್ಲರ್ ಅಲ್ಪ ಐಟಮ್ ಇತ್ತಿಯಾ? ಪಾರ್ಲರ್ ಉಂಡು ತುಲ. ನಾನು ಪೋಂತ ಮೋನಿಕಾ ಐಟಮ್ ಇತ್ತು. ಫೋಟೋ ಇತ್ತೀಚ ಖಾಲಿ ಕೇಕ್ ಕಟ್ಟುವಂತ ಮಾತ್ರ ಚಿಂತೆ. ಒಂದು ಮಗ್ನಲ್ಲಿ ಚಾ ಭೂಮಿ ಕಾರ್ಪಾಲ್ ಆಡ್ತಿ ವಾರವಲ್ಲ ಆಯ್ಲಾಡು ಉಂಟು ಅಂತ ಅಲ್ಲಿಗೆ ಅಮ್ಮಂಡೇರು ಒತ್ತು ಜೀವಕ. ಹಾಂ, ಎಲ್ಲ ಚಿಕ್ಕ ಬರ್ತದೆ ಟಿವಿ. ಇದೆ ಅಮಲ ದೊಡ್ಡಪ್ಪ ಅಮಲ ಅವಾಗ ಉಮೇಶ್ ಎರಡು ವಾತಿರ್ಲಿ ಅಲ್ಲಿ ರಂಜು ಚಾ ಬಂದದಲ್ಲ ಇಂಚಾರ್ನು ಅಲ್ಲಿ ಚಾ ಇಂಚಾತನು ಚಾ ಇಂಚಾತನು ದೊಡ್ಡಪ್ಪ. ಕೋರಿ ಸುಕ್ಕ ರೆಡಿ ಆಂಡ್. ಒಂಬೇರು ಕಬಿಡೊಂದುಲ್ಲೇರು ಅರಿ ಉನ್ಪು. ನಾನು ಬಿರೋರು ದಿಯರುಂಡಿ ನೀರು ಮನಸ್ಸು ಮಲಕರ. ಎಸ್ ಕೋರಿ ಕಜ್ಪು ಕೊದ್ದಿ ಉಂಡು ಆಗಿಲ್ದ. ನಾನೈತೆ ವಿಡಿಯೋ ಮನ್ಪುರ ಒಂದಿಚ್ಚಿ ಮಸರ ಮಸ. ಎಂಕ್ಲ ಪೊಸ ಬಿನ್ನಿರಿ. ಹಾ, welcome. ನಿಕ್ಲಲ್ಲ ಬಿನ್ನೆರ್ ವೈದ್ಯರಿ ಜನನ್ನೆಲ್ಲ ಪಾಪ ಮಾರೆ. ಬೇಗ ವೈದ್ಯರು ಹೆಲ್ಪ್ ಹೆಲ್ಪ್ ಏತ್ ಜನ ವೈದ್ಯರು. ವಿಡಿಯೋ ಅನ್ಪುಣ ನಾಚಿಗೆ ಅಪ್ಪುನು ಮೆಸನ್ನ. ಹ್ಮ್. ಏನ ಮಂತದೆ ಗೊತ್ತುಂಡಾ ಆರು ಬಗದೆ ಬಾಕಿ ಅವ್ರು. ಈ ಮನ್ ಮನ್ಪೆರ ಅಂಚ ಪನೆರಲ್ಲಿ ಇತ್ತೇನೆ. ಯಾ ಮನ್ಪುಜಿ ಎಂತ ಇಂಚ ಜಸ್ಟ್ ಇಂಚ ಮಾತ್ರ ಅಂತ ಗೊತ್ತು ಸಾಬಾರ್ ಅಂತೀರ ಮೇರೆ ದೊಡ್ಡಪ್ಪ ಬಾತೀರ ಅಂತೀರ ಮೇರೆ ಇಂಚ ಬಗದೆ ಬಾಕಿ ಚಾನೆ ತೂದು ಬಾಕಿ. ಭೂತ ಪೂರ ಮುಗಿದು ಒನಸೊನೊಂದುಲ್ಲ ಬರ್ಸಲ ಕರೆಂಟ್ ಇಜ್ಜಿಲ್ಲ ಸದನ ನೆತ್ತೀರ ಮತ್ತು ದಾದ ಅವಸ್ಥೆ ಎಂಕ್ಲ ಪೂರ ಮೊಬೈಲ್ ಲೈಟ್ ಬಾರ್ದು ಬೊಕ್ಕ ಅವು ತಿಪ್ಪಿಲ ಬತ್ತದು, ಗ್ಯಾಸ್ ಲೈಟ್ ಬತ್ತದು, ಲೈಟ್ ಪೂರ ಬರ್ತದ. ಮೀನಿ ಬಂಗಾಣ್ ಮಸ್ತ್. ಕೆಲವು ಜನ ಬೈಕ್ ದಯಪಂಡ ಬರ್ಸ ಬರ್ತದೆ ಅಂಚ ಊರಿತ್ತು. ಇಂಚಿನ ಭೂತ ಏಪಲ ಆತಿಜಿ, ಇಂಚಿನ ಭೂತ ಆತಿಜಿ ಏಪಲ ದಾದ ಕತ್ತಲೆ ಡಿಪ್ಪುಲೆ ಕಾತುಂಡು. The next day. ಇನಿ ಜನ ನಡೆ ಪೋಂದಿಲ್ಲ. ಅಂಚೆ ಇನಿ ಒಂಜಿ ವೀಡಿಯೋ ಶೂಟ್ ಮನ್ಪುಗ ಅಂದ್ ತೂಕ ಆಂಡ ರೀಲ್ಸ್ ಮನ್ಪೊಡು. ತೂಕ ದಾದ ಮಂತೊಂದುಲ್ಲೆ. ಬರ್ಸ ಬತ್ತಿನಿ ಇನಿಲ ಕೋಡೆ ದಾದ ಮಗ ಭೂತ ಬರ್ಸನೆ ಅಲ್ಲೆಲ್ಲ. ಸಪ್ತ ಸಾಗರ. ಓ ಪದ್ಯ ಉಂಟು, ಪದ್ಯ ಮನೆ. ಒಂದು ಪದ್ಯವನಿಗೆ. ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್. ಅಮ್ಮೆ ಪೊಲೀಸ್. ಟೀಚರ್ ಮಗೆ ಅಮ್ಮೆ ಪಿಕ್ಟರ್ ಅಪ್ಪೆ ಟೈಲರ್ ಮಗೆ ಮಗೆ. ಗೈಸಿತೆ ಗಿಲಿ ಗಿಲಿ ಸಟ್ ಗೊಬ್ಬರ ಪೂರ ರೆಡಿ ಮಂತೊಂದುಲ್ಲೆ. ವಿಡಿಯೋ ಶೂಟ್ ಆಂಡ್ ಈ ಬರ್ಪುಜಿ ಬರಿಲ್ಲ ಎನ್ನ ಬುದರಿಲ್ಲ. ನಮ್ಮ ಬುದರ್ ಬಿಡ್ಚಿ ಬೇತಿನ ಬುದರ್ ಬರ್ಲಿ. ಪೊಂಜೋಕ್ಲ ಮರಿಲ್ಲ, ಆಂಜೋಕ್ಲ ಬರಿ ಉಚ್ಚಿ ಆಂಜೋಕ್ಲ ಜಿಂಕ್. ಪೇಪರ್. ಆ ಲೈನ್ ಇಂಚ. ಪಕ್ಷಿ ಬರಕಣ. ಪಕ್ಷಿದಾನೆ ಬರಿ ಗಿಲ್ಲಿ ಅಲ್ಲಲ್ಲಿಗೆ ನಾನ್ ಇಲ್ಲನಾ ಐನ್ ಜನ ಜಾನನ್ನಲ್ಲಿ ಇದ್ರು ಅಲಪ್ಸಲ ದುಂಬುದ ಮೆಮೊರೀಸ್ ಆತ. ಶೀತಕ್ಕಾಗಿದೆ ಅರೆ ಎಂಕಲ್ನ ಭೂತ ಆಯುಕಲೆ ಶೀತ ಸ್ಟಾರ್ಟ್ ಆಯ್ತು. ಭೂತ ಎಂಕಲ್ನ ಆತ ಶೀತ. ಓಕೆ ಮಾರೆ. ಕಫ ತೆಮ್ಮ ರಾತ್ರಿ ಗೊತ್ತಾವು ಕಮ್ಮಿ ಅವು ಮರ್ದಿದೆ ತೊಂದತ. ಕತ್ತಲೆ ಕೂಡ ಬೈಜ್ ಜಯಿಚಿ ತೆಮ್ಮ ಬೈಜ್ ಗೊತ್ತು ನಾ ಮೂಲು ತಿಗಲ್ ಬೇಡ ಕೊಯ ಕೊಯ ಗೊತ್ತಾಯ್ತಾ? ಕಫ. ಹಾ. ಇತ್ತೆ ಮರ್ದು ಉಂಡ್ಯಾ. ಮರ್ದು ಪೂರ ಕರೆಕ್ಟ್. ನಾ ಸಲ್ಲಕ್ಕದೆ ನಾನು. ಏತು ದಿನದ ಮರ್ದು? ಮರ್ದು ಒಂಜಿ ಮೂರು ದಿನ. ಇಂಜೆಕ್ಷನ್. ಐನ ಐನ ಲೆಕ್ಕ ಮನ್ಪು 25 ಇಪ್ಪೊಡು. ಬೂಜಿ ಬೂಜಿದೆ. ಇಂಚರ ಬರ ಹೋಗಿ ಇಂಚ ಕುಳ್ಳಿ ಲೆಕ್ಕನೆ. ಸಾರಿ ಮಾಡಿಲ್ಲ ಕೈಟ್ ಬರ ಜನ. ಇಂಚ ಅಡ್ಡ ಮಾತ್ರೆ ಮಾತ್ರ ಇಂಚ ಅಯ್ಯನ ಸೂಕ್ತ. ಈ ತೇರೆ ಸೆಟ್ ಹಾಕುದು ರಂಜುಗ. ಯಾಕೆ? ನೀ ರೆಡ್ಡಿ ಕೊಡೆ ಸೆಟ್ ಹಾಕುದು ಮೆತ್ತರಿಕ ಪ್ರಾಣಿ. ಪ್ರಾಣಿ ಓ ಪ್ರಾಣಿ ಪಕ್ಷಿ. ಆಯ್ ಕಣ್ಣದೆ ಕಣ್ಣು. ಪ್ರಾಣಿಲೆ ಪೂರ ಈಕೆ ಬರತೀನಿ ಪ್ರಾಣಿ ಅವನು ಅಂಚೆ ತೂಪ ಯಾರಿಜ್ಜಿ ಇಂಚ ಮುದ್ದೆ ಅತನ ಪೇಪರ್ ಪೇಪರ್ ಬರೆಯೋಣ. ಪೆತ್ತ ಗೊದ್ದೆ. ಸೆಕೆಂಡ್ ನಿಂಕು ಲಾಸ್ಟ್ ಲಾಸ್ಟ್. ಕೊರೋನಾ ಗಾಯ ಸೆಟ್ ಆಗಲ್ಲ ಕೋಗಿಲೆ. ಎಷ್ಟು ಗಾಯ್ತೆ? ಬೇರೆ ತೋಜುಂಡು ಖಾಲಿ ಪೇಪರ್. ಹಾಕೊಡ್ಲಿ. ಇದಾಗಿ ಸೆಟ್ ಹಾಕುದು ಎಷ್ಟು ಅದು. ಇದು ಸೆಟ್ ಆಗ್ತದೆ ಪಾಪ. ಸೆಟ್ ಆಗಿದ್ದು ಇರೋದು. ಸರಿ ಬರಲಿಲ್ಲ ಕೈಟ್ ಬರ ಜನ ನಾವು. ಅವಳೆ ಮಾಡೋದಿಲ್ಲ. ಸೆಟ್ ಹಾಕುದು ಬಿಡು ಪಾದ. ಯಾಕೆ ಬೀರಗುಣ ತುಯರೆ ಅಲ್ಲಿ ಇಂಡಿಯಾ. ಕೊಡು. ಆಯ್ತು. ಆಯ್ತು. ಈ ಬಲ ಇದ್ರ ಬಲ. ಆ ತೂಪನಿ ತೂದು ದಾರ ದಾದ. ಆಯ್ತದಲ್ಲ. ಆಯ್ತು, ಸೆಟ್ ಆಪ್ಲೆ ಕೊಂಡ. ಆಗ ಆಪು ಜಯ. ರಡ್ಡಾತದೆ ಮೋದಿ ಸ್ವೀಕಾರ ನಾಯಿ ಕೊರ್ಪಿದ್ದೇನೆ ಅಂಚಿ. ಗೊಬ್ಬರ ಉಂಡ ಗೊಬ್ಬರ ಗೊತ್ತುಂಡ. ಬೇದಾರದ ಮಂಜುಕಿ. ಯಾರೇ ನನ್ನ ಪೊಲೀಸ್? ಹೌಸ್ ಹೋಗಮ್ಮ. ಹಾ, ಕಳ್ಳನ ನುಡುಕಿತ. ರಾಜ, ಮಂತ್ರಿ, ಕಳ್ಳ, ಪೊಲೀಸ್. ಸರಿ ಅಪ್ಪ. ಬರೀದಿಕ್ಕೊಂಡು ಏತ್ ಮಾರ್ಕ್? ಐತೆ. ರಾಜಗೊಂದು ಸಾರ. ರಾಜ 1000, ಪೊಲೀಸ್ಗೆ 500. ಕಳ್ಳಗ್ ಕಣ್ಣಗ್ ಸೊಳ್ಳೆ, ಸೊಳ್ಳೆ ಅಂತ 0. ಅದಾದ ಪಂಡ ಪೊಲೀಸ್ ಇತ್ತೆ ತಪ್ಪು ಅಂದ್ರೆ ಕಳ್ಳಗ್ ಮಾರ್ಕ್ ಬರ್ತೀವಿ. ಪೊಲೀಸ್ ಸರಿ ಪಂಡ ಕಳ್ಳಗ್ ಮಾರ್ಕ್. ಅಂಜು ಇಳ್ಕೊಂದಿಲ್ಲ, ಇಳ್ಕೊಂದಿಲ್ಲ ಎಷ್ಟು. ಸಾಯ್ತ ಕೊರವ. ಏರಿ. ನೀ ಕೇಳಿಲ್ಲ, ವೇಸ್ಟ್. ನೀವು ಕೊಡ್ತು ಧರ್ಮ. ನೀವು ಒಂಜಿ ದೂರ ಬೋಟಿ ಬೊಕ್ಕ ಒಡೆದಿಕ್ಕೆ ಸೆಟ್ ಆಪು. ಇಂಚು ಮಲ. ಬೇಗ. ಅದೇ.